ಮಾತಾಡಲ್ಲ ಸುರುಕಾದ ಯಾನ್ ಸ್ವಾರಿಕೇನ್ವೆ ವೇದಿಕೆಡೆ ಮಲಮಲ್ಲ ಗಣ್ಯರುಳ್ಳಿರಿ ಅಕ್ಲಿನ ಇಡೇಕ್ ಬತ್ತು ಪಾತೆರ್ನ ತಪ್ಪು ಆಂಡ ಸಮಯದ ಯಾನ್ ಕಾಂಡೆಡ್ದಿಂಚು ಪಿದಾಡ್ದಿನಾಯಿ ನಲ್ಲ ಒಂದು 10 ನಿಮಿಷ ಕುಲ್ಲುದಪ್ಪಾಯ ಅಂಚ ಕಾರ್ಯಕ್ರಮದ ಯಾಕೆಂದ್ರೆ ನಿಖಲ್ನ ಅಭಿಮಾನದ ಮಿತ್ತ ಅಂಚ ಆಪುನ ತಂದೆ ಇಜ್ಜಿನ ಬೇತೆ ದಾಲಜ್ಜಿ ನಿಖಲ್ನ ಅಭಿಮಾನ ಅಂಚ ಉಂಡು ಪ್ರತಿ ಒಂಜಿ ತಿಕಡೆ ಅರವಿಂದ್ ಬೋಳಾರ್ನ ಲೆಪ್ಪುನಿಂದ ಬಂಡ ಎಂಕ ಹಾಂ ಮತ್ತವು ಎಂಕ ನಿಖಲ್ನ ಆಶೀರ್ವಾದವ್ರದಾದ ಯಾನು ಇಡೆಗೆ ಕೇಶವನ್ ಲೆಪ್ಪುನಗಲ ತೂಪೆ ಪ್ರಯತ್ನ ಬರ್ಪೆ ಇಂಚನೆ ಪಂತಿನ ತಂದೆ ಖಂಡಿತವಾದಲ ಬರ್ಪೆ ಬಂಡದು ಇನಿ ಮಧ್ಯಾಹ್ನ ಮುಟ್ಟಲ ಪಂತಿನೇ ಇಜ್ಜಿ ಯಾಕೆಂದ್ರೆ ಎಂಕ್ ಓಡಿ ಟೈಮ್ ಕೊರಿಯರ್ ಆವೊಂದು ಇಜ್ಜಾಂಡು ಅಂಚಾದ ಆಂಡ್ ಎಂಕ್ ಇತ್ತ ಈ ಕಾರ್ಯಕ್ರಮನ ಯಾನು ಐಟೆ ಬಣ್ಣಗ ತೂನಗಾಡ್ನು ಶೇ ಯಾನು ಓಡೆಗ ಜಾತ್ರೆ ತಡೆಗೆ ಬೋಂದುಲ್ಲೆನಾ ಶೇ ಈ ನಮ್ಮ ನೆಂಚಿನಪ್ಪ ಜನ ಪಡೆದು ಹೆಂಗೆ ಭಾರಿ ವಿಶೇಷ ಅಣ್ಣ ಯಾಕೆಂದ ಇನ್ನಿತ ದಿನ ಈ ಮುಲ್ಪ ನಿಜವಾದ ಆರು ಮುರಣಿ ಎಂಡ ಪಾತೆರ ಬತ್ತಪ್ಪನ ಬಂಡೇರು 5,000 ಜನ ಎಂಕಲ್ ಸೇರ್ಸಾವ ಖಂಡಿತವಾದ ಸೇರ್ಪಾವಡುಂದುಂಡು ಪಂಡದು ಅಪ್ಪಗೆ ಅನಿತ್ತ ಈ ಮರ್ಯಾಳದ ಪೊರ್ತುಗಿ ಜನ ಇತ್ತು ಜನ ಆವಾನ್ ಅಂಡ ಇನ್ನು ಎಂಗೆ ತೂನಗ ಭಾರಿ ವಿಶೇಷ ಅಂಡಿ ಯಾನು ಬರಂದೆ ಕೊಲ್ದುವೆಂದ ಭಾರಿ ಮಲ್ಲ ತಪ್ಪಾತು ನಿಜವಾದ ಎಂಗೆ ಭಾರಿ ಖುಷಿ ಅಂಡಿ ನಿಕ್ಲ ಊರ್ದಕ್ಲ ಸಪೋರ್ಟ್ ಇಂಚ ಉಂಡೊಂದು ನೆಟ್ಟೆ ತೆರಿ ಉಂಡು ಜನಕ್ಕುಲೆಗೆ ಆರು ಎಂಡೊಂಜಿ ಮುರಣಿ ಒಂಜಿ ಪಾತೆರೆ ಪಂಡಿರ್ದ ಪಂಡ ಕೇಶವಣ್ಣನ ಯಾನು ಫಸ್ಟ್ ಟೈಮ್ ನಿಜವಾದ ತೋಪುನಿ ಹೆಂಗೆ ಗೊತ್ತುಜ್ಜಿ ಆರೆ ಅರ್ನ ದೃಷ್ಟಿ ಒಂತೆ ಕಮ್ಮಿನ್ ಅಪಗಾರ ದೆತ್ತು ಬಾಯಿ ಒಂಜಿ ಪಾತೆರೆ ಪಂಡಿರಿಂಕ್ ಅವು ಏರೆಗ್ಲವರ ಮನಸ್ಸಿಗೆ ಒಂಜಿ ಗೊಂದಲ ಕೊರ್ಪಣಂತಿನ ಪಾತೆರ ಆರು ಪಂಡಿನಿ ಇರ್ನ ಅನುಕಂಪಯನ್ನ ಮಿತ್ತು ಬೊಡ್ಚಿಂದು ನಿಜವಾದ ಕರೆಕ್ಟ್ ಯಾಕೆಂದ ಅಂಚಿನಕ್ಲ ಮಿತ್ತ ಅನುಕಂಪತ್ತು ಬೋಡಾಯಿನಿ ಸಹಕಾರ ಬೋಡು ಸಪೋರ್ಟ್ ಬೋಡು ನು ದೇವೇರು ಮೆಚ್ಚುನ ಪಾತೆರ ಆರು ಯಾಪಲ ಅವೇನು ಬಯಕು ಜರಿಂದ ಕ್ಲೀನ್ ಗೊತ್ತಾಂಡೆ ಆಂಡ ಬೊಕ್ಕಲ ಯಾನು ಏನ ಮನಸ್ಸರು ಎನ್ನುನಿ ಆರು ಅಂಚೆ ಇತ್ತದು ಈತ್ ಮಲ್ಲ ರಜತ ಮಹೋತ್ಸವ ಅವಳ 25ನೇ ವರ್ಷದ ಪುಟ್ಟು ಪರ್ಬ ಮಲ್ಪುನಿಂದಾಂಡ ಆ ದೇವೇರು ಅರ್ನ ಒಟ್ಟಿಗೆ ಉಳ್ಳೇರಿಂದ ಪಂಪನೇಕ್ಕೆ ರೆಡ್ ಪಾತೆರ ಇಚ್ಚಿ ಅವು ಮಾತಿರಗ್ಲ ಆ ಭಾಗ್ಯನ ದೇವೇರು ಕೊರ್ಪುಜೆ ದೇವೇರು ಪ್ರತಿ ಒರಿಯಡಲಗೆ ಮಾತಾ ಕೊಡ್ದುಪ್ಪರಿಗೆ ಒಂಜಿ ಒಯ್ತು ದೀವೋನವರಿಗೆ ಅಂಚಾದ ದೇವರೇ ಖಂಡಿತವಾದ್ಲ ಮಾತಾ ಕೊಡ್ತೀರಿ ಆಂಡ ಆರು ಮನುಷ್ಯ ಎಂಚ ಅಂದು ಅರ್ನ ಧ್ವನಿನ ಪತ್ತದು ಆರಕ್ಕಲ್ಲ ಪಾತಿರ್ವೇರು ಆರು ಓಲುಳ್ಳೇರಿಂದ ನಮ್ಮ ಪಾತೆರ್ನಾಗ ಆರು ನಮನ್ ತೂಪೇರ ಅಂಚು ತೂಪೇರ ಅಂದು ಕೇಂಡ ನಿಜವಾದ ಅಂಚು ತೂಪೇರೆ ಆಂಡ ಅರ್ನ ಒಂಜಿ ದೃಷ್ಟಿ ನಮ್ಮನೇ ತೂವೊಂದು ಪುಂಡು ಖಂಡಿತವಾದ್ಲ ಹಿಂಗೆ ಭಾರಿ ಖುಷಿ ಆಂಡ ಆ ದೇವೇರು ಆ ವ್ಯಕ್ತಿಗೆ ನನಾತ್ ದೇವೇರು ಅರೇನು ಎಡ್ಡೆ ಮಲ್ಪೊಡೊಂದೇ ಯಾನ್ ನಟ್ಟುವೆ ದಯಪಂಡ ಅಂಚಿನಕ್ಲ ಇಂಚಿನ ಒಂಜಿ ಕಾರ್ಯಕ್ರಮ ಆಪುನಿಂದಾಂಡ ದೇವೇರು ಅರೆಡ ಮಲ್ಪಾವುನಿ ದೇವೇರು ಡೈರೆಕ್ಟ್ ಬತ್ತದು ವಾ ಕೆಲಸಲ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಆಂಡ ದೇವೇರು ಅಕ್ಲೆಲೆಕ್ಕಂತಿನಕ್ಲೆಲ್ಲ ಎತ್ತದು ಇಂಚಿನ ಕಾರ್ಯಕ್ರಮ ಮಲ್ಪಾವೇರು ಒಂದು ಎಲ್ಲೇ ಕಾರ್ಯಕ್ರಮ ಅತ್ತಪ್ಪ ನೇನು ತೂನಗಡೆ ಹೆಂಗೆ ತೋಜುಂಡು ಉಪ್ಪಿನ ಕಡೆ ಕೊಯ್ಲಡೋಲ್ಲ ಜಾತ್ರೆ ಆವೊಂದುಂಡ ಅಂದು ಅಂಚ ಹೆಂಗೆ ವಿಶೇಷ ಹಿಂಗೆ ನಿಜವಾದ ಅನ್ನ ಖುಷಿ ಆಂಡದ ಪಂಡ ಊರ್ದಕ್ಲೇನು ಸೇರ್ಪಾವನ ಭಾರಿ ಕಷ್ಟದ ವಿಷಯ ಯಾಕೆಂದ್ರೆ ಎಲ್ಲ ಬೇತ ಕಾರ್ಯಕ್ರಮ ಮಲ್ದಿನೇ ಮಲ್ಪುನಾಗ ಜನಕ್ಕುಲೆ ಲೆಪ್ಪುನತ್ತೆ ಇತ್ತೆ ಓಡೆ ಮುಟ್ಟ ಅಂದಕೇಂಡ ವಾಟ್ಸಪ್ ಆತು ವಾ ಅವು ತಿಗಲ್ದ ಕಟ್ಟ ಬಾಡ್ನಲ್ಲ ಜನಕ್ಕಲು ಒಟ್ಟಾಪುನಿ ಭಾರಿ ಕಮ್ಮಿ ಅಣ್ಣ ಮುಲ್ತ ಸಭೆಕುಲೇನು ತೂನಾಗ ಅರ್ನ ಮಿತ್ತೆ ಭಾರಿ ಮೋಕೆ ಉಂಡು ಜನಕ್ಕುಲೆಗೆ ಅರ್ನ ಮಿತ್ತೆ ಒಂಜಿ ಧೈರ್ಯದ ವ್ಯಕ್ತಿಯಿಂದ ಐಟು ಗೊತ್ತಾಪುಂಡು ಅಂಚಾದ 25ನೇ ವರ್ಷದ ಪುಟ್ಟು ಪರ್ಬದ ಈ ಪೊರ್ತುಡು ಇನಿ ಅತ್ತಂದೆ ಬೇತೆ ಬೇತೆ ಕಾರ್ಯಕ್ರಮ ಮಧ್ಯಾಹ್ನ 2 ಗಂಟೆ ಹಿಡ್ದು ಮಧ್ಯರಾತ್ರಿ ಮಟ್ಟ ಪ್ರೋಗ್ರಾಮ್ ಮಲ್ಪಡೊಂದಾಂಡ ಐತ ಪಿರೌಡು ಏತೋ ಬೆನ್ಪುನಕ್ಲುಲ್ಲೇರು ಆ ಬೆನ್ಪುನಕ್ಲೆ ಸಹಕಾರ ಇತ್ತಿನ ಹಿಡ್ದಾವರ ಅರೆಗೆ ಆರು ಕುಲ್ಲುದು ಐನು ಮಲ್ಪ ಒಂದುಲ್ಲೇರು ಆಂಡ ಆರ ಅಂಚೆ ಇತ್ತಂಡಲ್ಲ ಪ್ರತಿ ಒಂದು ವಿಷಯಡು ಅರೆಗೆ ದೇವರಿಗೆ ಏನ ಕೊಡ್ತೀರಿ ಪನ್ಪಣ ಎನ್ನಲ್ಲ ಮುಲ್ಪ ಈತ್ ಜನ ಬೈದ್ರೆ ಈತ್ ಜನ ಅರಡ ಪಾತಿರೊಂದು ಪೊರೆ 10 ಮಾತಲ
ಆಂಡ ಎನಲಕ್ಕಂಜಿನ ಒಂಜಿ ಎಲ್ಲೆ ಕಲಾವಿದೆ ಬೈಜೆ ಎಂದು ಬಂಡ ಆರು ಬೇತಕ್ಲ ಪೂರ ಫೋನ್ ಮನ್ಪಾದಕ್ಕೆ ಏನೊಂದು ಪೇರಿ ಅವು ವಿಶೇಷ ಅಂಚ ದೇವರು ಏನನ್ನು ಈ ಜಾಗಡ್ ಕಂತದು ನಿಕ್ಲೆಲ್ಲ ಕಂತಿನ ಅಭಿಮಾನಿಲನ ಎದುರು ಪಾತಿರ್ನೊಂಚಿನ ಅವಕಾಶ ಕೊರಿಯರಿ ಬೊಕ್ಕ ಯಾನು ಇಡೇ ನಿಜವಾದ ಬರ್ತದೆ ವೇದಿಕೆಡೆ ಗಣ್ಯರು ಪುನಗ ನಮ್ಮ ಪಾತಿರ್ನ ತಪ್ಪು ಯಾನೊಂಜು ಎಲ್ಲಿ ಹಾಸ್ಯ ಕಲಾವಿದೆ ಆದ ಪೇರೆ ಯಾವ ಅಂಚ ಅಂದು ಬಣ್ಣದು ಕುಲ್ಲುದು ನೆಕ್ಲಿಡ್ದು ಯಾನು ಮಲ್ಲ ಜನ ಅತ್ತೆ ಇತ್ತೆ ಅಧ್ಯಕ್ಷರನ್ನ ಭಾಷಣ ಇತ್ತನಿಗೆ ಆಂಡ ಇಂಕ ಸಮಯದ ಅಭಾವ ಇತ್ತಿನ ಹಿಡ್ದವರ ಯಾನು ಈ ಕಾರ್ಯಕ್ರಮಡು ರಡ್ಡು ಪಾತಿರ್ದು ಪೋಪೆ ಪನ್ಪುನ ಏನನ್ನು ನಿಖಿಲ್ ಏತೋ ವರ್ಷದಿಂಚಿ ಮುಲ್ಪನೆ ಯಾನ್ ದೇವಸ್ಥಾನದ ಬರೀತ ದೇವಸ್ಥಾನಡು ಯಾನ್ ನಾಟಕ ವರ್ಷ ಮಲ್ತದೆ ಬೇತೆ ಬೇತೆ ತಂಡೊಲೆಡು ಬರ್ತದೆ ನಾಟಕಡು ಪಾತ್ರ ಮಲ್ತಿನೇ ಏನನ್ನು ನಿಖಿಲ್ ತೂತಿನಕ್ಲೆ ಅಂಚಾದ ಏನನ್ನು ಬೇತೆ ಪೊಸತ್ತು ತೂಪಿನತ್ತೆ ಖಂಡಿತವಾದ್ಲ ತೂತಿನ ಆಂಡ ಯಾನ ಅವು ವೇಷೋಡು ಬರ್ಪೆ ಉಂದು ಯಾನು ಎನ್ನ ನಿಜ ವೇಷೋಡು ಬೈದೆ ಈತೆ ವ್ಯತ್ಯಾಸ ಅಂಚಾದ ನಿಖಿಲ್ನ ಅಭಿಮಾನ ಯಾಪಲ ಎನಮಟ್ಟು ಪಡೆ ಅವು ಅತ್ತಂದೆ ಈ ಸಂಸ್ಥೆ ನಮ್ಮ SRK ಲ್ಯಾಡರ್ಸ್ ಈ ಸಂಸ್ಥೆ ನನಾತ್ ಬೆಳಗಡೆ ನನಾತ್ ಜನಕುಲಿಗೆ ಬೇಲೆ ಕೊರಪಿನಂಚಿನ ಆ ಭಾಗ್ಯನು ಅರ್ಧ ಕೇಶವಣ್ಣದ ಕೊರಡು ಪಡೆದು ಎನ್ನರಡು ಪಾತ್ರೆ ಮುಗಿಪುವೆ ಯಾನು ಸಮಯದ ಅಭಾವ ಇತ್ತಿನ ಹಿಡ್ದವರ ಏನನ್ನು ಕಡುಪುಡ್ದು ಕೊರ್ನ ಖಂಡಿತವಾದಲ್ಲ ಪೋಪೆ ಮಾತಿರಗಲ ಎಡ್ಡಾವಡು ನಮಸ್ತೆ. ವಸ್ತುನಿಷ್ಠತೆ, ವಿಶ್ವಾಸಾರ್ಹತೆ, ನಿಖರತೆಗಾಗಿ ನೋಡ್ತಾ ಇರಿ ನ್ಯೂಸ್ ಪುತ್ತೂರು, ಜನಮನದ ಪ್ರತಿಧ್ವನಿ.